ಅಂಬುರುಹನಳನೇತ್ರ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿರುಳ್. ಇರ್ನ ಪುದರ್ ಪನ್ಲೆ. ಹಾ. ಕಟೀಲ್ 16 ವರ್ಷ 30 ವರ್ಷ ಅಂದ್ರೆ ಅದು ಕೂದಲು ಬೆಲ್ಮಾನೆ ಉಪ್ಪಳ ಭಗವತಿ ಕರ್ನಾಟಕ. ಕಟೀಲ್ ಮೇಲೆಡ್ 30 ವರ್ಷ ಅಂಡ. ಹಾ, ಟೋಟಲ್ ಯಕ್ಷಗಾನ ಏತ್ ವರ್ಷ ಇರೆಗ್ ಸರ್ವಿಸ್? ಟೋಟಲ್ ವರ್ಷ 40 ವರ್ಷ. 40 ವರ್ಷ. ಹಾ, ಇತ್ತೆ ಕಟೀಲ್ ಡೇ ದುಂಬ ಆಜ್ ಮೇಳ ಇತ್ತೇನೆ, ಇತ್ತೆ ಏಳನೇ ಮೇಳ ಆತನ. ಅದೇ ಒವ್ವು ಮೇಳಡ್ ಬರೀ ಇರು ಬೇಲೆ ಮಲ್ತಿದಾರೆ ಕಟೀಲ್? ಇಲ್ಲೇ ಮೇಲು, ಇಲ್ಲೇ ಮೇಲು, ಕಡ್ಲೆ ಮೇಲು. ರಡ್ನೇ ಮೇಳಡ ಉಲ್ಲರ್ 30 ವರ್ಷ ಅಡ್ಲ. ಹಾ, ಇರ್ನದಾಯ್ತು ಡ್ಯೂಟಿದಾಯ್ತು ಮೂಲು? ಡ್ಯೂಟಿ ಚೌಕಿದ ಬೇರೆ, ದೇವರ ಬೇರೆ. ಹಾ. ఒక రంగు కలపన, ఒక డ్రెస్ కప్పిన. ಹಾ. ಅನುಭವ మరి బంಗ ಆಗ್ತದೆ ಅన్నమాట. ಹಾ. ತುಂಬ ಬಾರ ಕಾಡು, ತುಂಬ ಬಾರ ಆಗ್ತದೆ. ಹಾ. ಬರ್ತದೆ. ಒವ್ವು ಕಲಾವಿದರನ್ನೊಟ್ಟು ಬರೀ ಬೇಲೆ ಮಲ್ತಿದ್ದಾರೆ ಇರು? ನಾನು ತರುವಾಯಿ, ಪೂಕಾಳ. ಹಾ. ಸುಬ್ರಹ್ಮಣ್ಯ, ರಾಮೇಶ್ವರ ಬಾಯಾರಿ. ಹಾ. ಕೈತಪ್ಪಣ್ಣಿ ಬಕ್ಕಂಜ. ಹಾ. ಭಕ್ತಿಯೊಳಂಬಿಕಾ ತುದ ವಿಘ್ನರಾಜ ಪೆರೆದು ಸಂಸ್ತುತಿದೆ. ನಾವು ದುರ್ಗಾ ಪ್ರಸಾದ್ ಕಟೀಲ್ ಆ್ಯಂಡ್ ಮೇಲಡು ಸೌಂಡ್ ಸಿಸ್ಟಮು. ಕಟೀಲ್ ರಡ್ನೇ ಮೇಲದ ಸೌಂಡ್ ಸಿಸ್ಟಮು. ದುಂಬು ಒಂಜಿನೇ ಮೇಲಡು ಒರ್ಂಬ ವರ್ಷ ಸೌಂಡ್ ಸಿಸ್ಟಮ್ ಅಂತ ಬತ್ತೆ. ಬೊಕ್ಕ ರಂಗಸ್ಥಳ ಪೂರ ವಾಡಂತೆ. ಬೊಕ್ಕ ಇಂಚೆ ಎಲ್ಲಿ ಬೇಲೆ ಪೂರ ಕಲಾಟ ಸೇರುವಂತೆ ಎಂಕುಲು ಪೂರ ಅಲ್ಪ ಅಂಚೆನೆ. ಇತ್ತೆ ರಡ್ನೇ ಮೇಲಗ್ ಈ ವರ್ಷ ಬತ್ತ. ಈ ವರ್ಷ ಅಂಚೆನೆ ಐಟ್ ಇತ್ತಿನಕ್ಕನೆ ಇಟ್ಲ ಮಲ್ತೊಂದುಲ್ಲ. ಅಂಚೆನೆ ರಂಗಸ್ಥಳ, ಸೌಂಡ್ ಸಿಸ್ಟಮ್, ಬೊಕ್ಕ ಲೈಟಿಂಗ್, ಬೊಕ್ಕ ಎಲ್ಲಿ ಬೇಲೆ ಕಲಾಟ ಪೂರ ಎಂಕುಲ ಸೇರ್ದು ಮಲ್ತೊಂದುಲ್ಲ. ಒಟ್ಟಿಗೆ ಬೇಗ ಮಲ್ತೊಂದುಲ್ಲ. ಅಂಚ ಅಕಲೆ ಹೆಲ್ಪ್ ಮಲ್ಪುನಕ. ಯಕ್ಷಗಾನ ಬರ್ರೋದಾಯ್ತಾ ಕಾರಣ ಮೇಳಕ್ಕೆ ಬರ್ರ? ದಾಲ ಎಂಗಲ್ನ ಮೇಲಡು ಸೌಂಡ್ ಬತ್ತೇಕ. ಎಂಗಲ್ನ ಕಟೀಲ್ ಎಂಗಲ್ನ ಸೌಂಡ್ ಸಿಸ್ಟಮ್ ಇತ್ತು ಫಸ್ಟ್ ಕಟೀಲ್ ಡೇ. ಐಟಕ್ಕ ತಿರ್ಗೋಟಗ ಎಂಗಲ್ನ ಮೇಲ ವಾಡಿಯರು ಪೂರ. ಅಂಚ ಒರಿ ಒರಿ ಪಾಂಡಗ ಎಂಕಲ್ಲ ಅಂಜಿ ಮೇಲಡು ಎಂಗಲೆಲ್ಲ ಬತ್ತಾನೆ ಸೌಂಡ್ ಸಿಸ್ಟಮ್, ದೀಕ್ಷಾ ಸೌಂಡ್ ಉಂದು. ಅಂಚ ಎಂಕಲ್ ಈಗ ಒಂಜಿ ಒಂಜಿನ ಮೇಲ ಕೊರಿಯರು. ಇವ್ರೊಟ್ಟಿಗೆ ಇದ್ದೇನೆ ನೋಡಿ. ಎಂಕುಲು ಎರಡು ಜನ, ಲೈಟಿಂಗ್ಲ ಸೌಂಡ್ಲ. ಲೈಟಿಂಗ್ ಅಜಿತ್ ಪನ್ಪಿನ ಆಯ್ಕಳ. ಇಂಪೇರು. ಹಾ, ಮೇರೆ ಲೈಟಿಂಗ್ ದಾರೆ, ಬೊಕ್ಕ ಸೌಂಡ್ಲ ಮಲ್ಪೇರು. ಅಂಚ ಬೊಕ್ಕ ಎಂಕುಲ ಪೂರ ಒಟ್ಟಿಗೆ ಎರಡು ಜನ ಸೇರ್ದು ಇಂಚ ಪೂರ ಎಲ್ಲಿ ಪೂರ ಅಕಲಂಟು ಪೂರ ಹೆಲ್ಪ್ ಮಲ್ಪ ಅಗಲೆಗಳಂತೆ ಉಪಕಾರ ಅಲ್ಪನಾಕ. ಅಂಚ ಬೇಗ ಪೋಡದು ಜಪ್ಪರೆ ಪೂರ. ಏತ್ ಗೊತ್ತು ಬೋಡ ಒಂಜಿ ಕಡೆ ಕೋದಿತ್ತ ರಂಗಸ್ಥಳ ಸೆಟ್ ಆದು ಇರ್ನ ಲೈಟಿಂಗ್ ಪೂರ ಸೆಟ್ ಮಾಡ್ತಾರೆ. ಕಟ್ಟೋಣ ಪತ್ತರ ಗಂಟೆಲ್ಲ ಹಾಕೊಂಡು ಬಂಡ ಜಾಗ ಲೆವೆಲ್ ಎತ್ತಿಂಡ ಬೇಗಲ್ಲ ಒರ್ಮರ ಗಂಟೆಲ್ಲ ಆಪುಂಡು. ಎಂಕುಲು ಏಳರ ಗಂಟೆ ಎತ್ತುವ, ಚಾ ತಿಂಡಿ. ಹಾ, ಎತ್ತುವ. ಸಾಧಾರಣ ಒಟ್ಟು ಏತ್ ದೂರ ಎತ್ತಲ್ಲ, ಏಳರ ಗಂಟೆ ಏಳು ಗಂಟೆದಲ್ಲ ಎತ್ತುವ. ಒಂಜಿ ಆನಗ 12:30 ಗಂಟೆ ಪೂರ ಆಪುಂಡು. ಬೊಕ್ಕ ಪೂರ ಜೊತೆ ಬೋನಸ್ ಪೂರ ಆದನ 1 ಗಂಟೆ 1.5 ಗಂಟೆ. ಬೊಕ್ಕ 4 ಗಂಟೆ ಕೂಡ ಅಂಚನೆ ಬರ್ಪ ಕೂಡ. ಮತ್ತೆ ಎಂಗಲ ಸೇವೆ ಕೂಡ ಅಂಚಿನ ಸೇವೆ ನಡ್ತೊಂದೇ ಇಪ್ಪುಂಡು. ಬೊಕ್ಕ ರಾತ್ರಿ 12 ಗಂಟೆ ಪೂರ ಅದು ಪುರಾಣ ಜಪ್ಪುನ 2 ಗಂಟೆ ಕರೆಯುಂಡು. ಪೂರ ಗಿಚ್ಚದ ಪೂರ ಲೋಡ್ ಆದನಾಗ. ಎಂತ ಇತ್ತು ಅನುಭವ ಕಟೀಲ್ ಮೇಳ? ದಾಲ ತೊಂದರೆ ಇಜ್ಜಿ. ಬರ್ಸ ಒಂಚೂರು ಬಣ್ಣಾಗ ಚೂರು ಮಂಗ ಆಪುಂಡು ಅದೇ. ಇನ್ನು ಮುಲ್ಲ ಬರ್ಪ್ಲಾಗ ಉಂಟು. ಬತ್ತನ ಅದ ದೇವ್ರನ ದಯಟ್ ದಾಲ ತೊಂದರೆ ಇಜ್ಜಿ. ಹೊರಡಿಲ್ಲ ಬರ್ತ ಬರ್ಪ್ಲಾಗ ಒಂಜಿ ಆಟ ಆದಿತ್ತು ನಮ್ಗೆ. ಅಂದಂದ ಆತನ ಎಂಕುಲು ಮಲ್ದ ಓಲ್ಲ ಎರೆಗ್ಲ ಬೇಜಾರಾಪಿನಕ್ಕ ಮಲ್ದಿಜ್ಜ. ಎಂಚೆಲ್ಲ ಮಲ್ದ ತರ್ಪಾಲ್ ವಾರ್ದ ವರದ ಮಟ್ಟಿಗೆ ಎಂಚೆಲ್ಲ ಮತ್ತೆ ಅಂತೆ ಮಲ್ಪುವ. ಈ ಸಲ ಮ್ಯಾನೇಜರ್ಲ ಸಸಿಹಾರ್ ಶೆಟ್ಟಿ ಪಂಜ ಆರ ಈ ಸಲ ಪೊಸತ್ ಮ್ಯಾನೇಜರ್. ಅರೆಗ್ಲ ಎಂಕುಲು ಸಲ ಬಂಗದಲ ಕೊರ್ಚ. ಮತ್ತೆ ಅರೆಗಳ ಸೊಲ ಅಂತೆ ಸುಲಭ ಆಪಿನಕ್ಕ ಅರೆಗ ಅಂತ ಹೆಲ್ಪ್ ಮಲ್ಪುನಕ್ಕ. ಎಂಕುಲು ಅಂತೆ ಪೂರ ಸೇರ್ದು ಪೂರ ಆಟನ್ ಪೂರ ಮಿತ್ತು ವಾಡೋದಿಲ್ಲ. ಕೈ ಮುಗಿದೋ ಅಂಬುಜಾಸರ ವಾಡಿಯರೆ ಪರಾಮುಲಗೆ ಪುಡಿ ಪುಡಿತವಣಿಪೆ ನಿಕಥಾಮೃತವನ್. ಎನ್ನ ಪುದರ್ ವಿಶ್ವನಾಥ್ ಶೆಟ್ಟಿ ಪಂಡ್ದು, ಸರಪಾಡಿ. ಯಾನ್ ಮೇಳು ಸೇರಿದ್ 17 ವರ್ಷ ಆಂಡ್. ಕಟೀಲ್ ಮೇಳಗ? ಕಟೀಲ್ ಮೇಳು ಮಾತ್ರ, ಬೇತೆ ಮೇಲೆ ಪೋತಿಯ ಬೈಕಲ. ಯಾನ್ ಇಲ್ಲಾಲ್ ಒಂಜಿ ಕೂಲಿ ಬೇಲೆ ಪೋದಿತ್ತೆ. ಎನ್ನ ಬಾವಿ ಇಟಲ್ಲ ಸೆಟ್ರು ಉಲ್ಲೇರು ಇಂಜಿನ ಮೇಳು ಆರ್ಲೆ ತಗೋತೀನಿ. ಎಂತಾಯ್ತು ಪುಟ್ಟ ಬೇಲುಡಕ್ಕೆ? ಎಂಕ್ ರಂಗಸ್ಥಳ. ರಂಗಸ್ಥಳ ಸೆಟ್ ಮಲ್ಪ ಪೂರ. ಆ, ರಂಗಸ್ಥಳ ಉಜ್ಜಾಲು ಇವಳು ಮಾತ್ರ. ಮೆರವಣಿಗೆ ನವೆಂಬರ್ 15ಕ್ಕೆ ಬೂರ್ದು ಕಾರು ಪೆಟ್ಟಾದ್ ರಡ್ಡಾರ್ ತಿಂಗಳು ಇಲ್ಲ ಅಲ್ತೆ. ಪಿರಮಾಣಿ ಬತ್ತೇನೆ. ಅಷ್ಟೇ ಒಂದು ಸಮಯ ಇದ್ದಾನೆ. ಇಜ್ಜೆ ಯಾ ಮತ್ತೆ 3 ತಿಂಗಳು ಐನಾತ್ರಿ. ಈ ವರ್ಷ? ಈ ವರ್ಷ ನಿಜ ಸರಾಗ್ ಡೈಲಿ ಇತ್ತೆ. 17 ವರ್ಷ 10 ಗಂಟೆಗೆ 10 ಗಂಟೆಗೆ ಆಪುಂಡು ಎಂಕಲ್ನ. ಬೊಕ್ಕ ಜಾಗ ಲೆವೆಲ್ ಇಜ್ಜಿನ ಗುಡ್ಡಿ ಗುಂಡಿ ತೋಡ್ರೆ ಕಲ್ಲು ತೀರೆತ್ತಿನ 10 ಗಂಟೆ ಆಪುಂಡು. ಇದು ಜಾಕೆಟ್ ಪೂರ ಸುಲಭ. ಇಂಚಿನ ಜಾಗ ಸುಲಭ. ಬೊಕ್ಕ ಉಯ್ಯಾಳ ಲೆವೆಲ್ ಜಾಗತೆ ಉಯ್ಯಾಳ ಕಲಿಗೆ ಆಪುಂಡು. ಸ್ವಲ್ಪ ಬೇಲೆ ಮಾತ್ರ ಅನುಭವ ಇತ್ತು ಕಟೀಲ್ ಮೇಳ, ಕಟೀಲ್ ಹಬ್ಬದ ಒಂದು ಆಶೀರ್ವಾದ ಇತ್ತು ಬೇಲೆ ಮಾಡ್ತಾರೆ. ದಾದ ತೊಂದರೆ ಇನಿ ಮುಟ್ಟ ಜೋಕುಲು ಇಡ್ಡೆ ಕಲ್ತೊಂದು ಎರಡು ಜೋಕುಲ್ಲ. ಕಲಾವಿದರನ್ನು ಕೂಡ ಬೇಲೆ ಮಾಡ್ತಾರೆ. ಯಾರು ಅಡ್ಡ ಮೇಲೆ ಕಲಾವಿದರು ಮಾತ್ರ ಅಂತ ಒಂಜಿ ದುಂಬು ಇತ್ತಾರೆ ಎಂಕಲ್ನ ಮ್ಯಾನೇಜರ್ ಶ್ರೀಧರ ಪೂಜಾರು ಅರೆಟು ಇತ್ತೆ ಮ್ಯಾನೇಜರ್ ಶಶಿ ಶಶಿಧರ್ ಶೆಟ್ರು ಅರೆಟು. ಸಂದೀಪ್ ಬೋಳ್ ಅಂತ. ಯಾನ್ ಡ್ರೆಸ್ ಕಟ್ಟೊಂದುಲ್ಲೆ. ಬೊಕ್ಕ ಬೇಲೆ ಎಲ್ಲಿ ಎಲ್ಲಿ ಬೇಲೆ ಪೂರ ಮಲ್ತೊಂದುಲ್ಲೆ. ಉಂದು ಮೂಜಿ ವರ್ಷ. ಹಾ, ಯಾನ್ ಎಂಗ್ಲ ಊಟ ಬೋಳಂತೂಡು ಆಟ ಆತಂಡು. ಅಪ್ಪಗ ಅವ್ರಿ ಮೇಲಡ್ ಕೇಂಡೇರು, ಬೇಲೆಗೆ ಬರ್ಪಾನ ಅಂತ ಕೇಂಡೇರು. ಅಪ್ಪಗ ನಾನು ಒಂಜಿ ಪ್ರಶಾಂತನೆ ನೆಲ್ಲಿಯಾಡ್ ಪ್ರಶಾಂತನೆ ಮೇಲಕ್ಕೆ ಪಾತೇರಿ. ಕೋಟಂಗಿ ವೇಷ ಪಾಡು ಫಸ್ಟ್. ಹಾ ಹಾ. ರವಿ ಅಣ್ಣೆ. ಹಾ, ಒಂದು ಇಂಚಿ ಇಂಚಿಪ ಸ್ಟಾರ್ಟ್ ಮಲ್ತಿನ. ಹಾ, ತೊಂದರೆ ಜನ ಎಡ್ಡೆ. ನಾವು ರಕ್ಷೆ ಮಾಡೋದು. ನಾನು ಬತ್ತು ಒಂಜೂರು ವರ್ಷ ಆಂಡ್ ಮೇಲಾಗ ಮೆಲ್ಕಾರು ಇತ್ತೆ ಪುಣೆ ಕಟೀಲಿಡು ಡ್ರೆಸ್ ಕಟ್ಟುನ, ಡ್ರೆಸ್ ಕಟ್ಟೊಂದಿಲ್ಲ. ಹಾ, ಮಾತ ವಿಷಯಗಳ ಎಡ್ಡೆ ಎತ್ತನ್ ಒಂಜೂರು ವರ್ಷದ್ದು ಎಡ್ಡೆ ತೊಂದರೆ ಇಜ್ಜಿ, ಎಡ್ಡೆ ಎಡ್ಡೆ ರೀತಿ ಪ್ರೋತ್ಸಾಹ ಉಂಟು ಮೇಲೆ. ನಾ ಇತ್ತೆ ಐದು ವರ್ಷದ ಉಂಟು ಡ್ರೆಸ್ ಕಟ್ಟರೆ. ಎನ್ನ ಬ್ರಹ್ಮಣ ಬೊಕ್ಕ ಚಂಡಮುಂಡೇರು ಬೊಕ್ಕ ಅರುಣಾಸುರಿ ಬೊಕ್ಕ ಈಶ್ವರಿ ದೇವ ಮಾತ್ಮೆ ಇತ್ತಂದ ಬೇತೆ ಪ್ರಸಂಗ ಅಂಡ ಬೇತೆ ಬೇತೆ ವಿಷಯ. ಎನ್ನ ಪುದರ್ ಪ್ರಸಾದ್ ಎಂದು. ನಾನು ಈ ಸತಿ ಹೊಸತ್ತು ಸೇರ್ನೆ, ಏಳನೇ ಮೇಲೆ ಸ್ಟಾರ್ಟ್ ಆನಾಗ. ಅಂಚ ಅಂತೆ ನಾನು ಈ ಸತಿ ರಡ್ನೇ ಮೇಲೆ, ಸುರುಕು ಏಳನೇ ಮೇಲೆ ಹಿಡಿತೆ ತಿರುಗಾಟ ಬಂತೆ. ಒಂಜಿ ಒಂಜಾರ ತಿಂಗಳು ಐದು ಒಕ್ಕ ನಾನು ರಡ್ನೇ ಮೇಲೆ ಪಾಡಿಯರು. ಡ್ರೈವರ್ ಬಸ್ತ. ಬೇತೆ ಎಂಕುಲು ಯಾಕ್ಲೆ ಪೂರ ಒಂಚೂರು ಹೆಲ್ಪ್ ಪೂರ ಅನ್ಪ ರಂಗಸಲ ಲೋಡ್ ಅನ್ಪರ ಪ್ರಯತ್ನ ಒಂಚೂರು ಪಟ್ಟಿ ಪೂರ ಅಂಚೆ ಬರ ಸೇರು ಎಂಕುಲು ಬೇಲೆ. ಬೊಕ್ಕ ಎಂಕ್ಲೆ ಅಕ್ಲೆ ರೂಮ್ ಬಿಡ್ರೆ ಎತ್ತನ ರೂಮ್ ಬಿಡ್ರೆ ಬಾರ ನಿದ್ರೆ. ಹಾಂ, ಲೇಟ್ ಆದ ಪುಣ್ಯ ಬೇಡ. ಬೊಕ್ಕ ದೇವ್ರು ಪೇರು ರಾತ್ರಿ ಆನೆ ಕಾತು ಲೋಡ್ ಬಸ್ಸಟ್. ಹಾಂ, ದೇವ್ರು they ಹಾಂ, ಒಂಜಿ ಅಂಕಲ ಭಾಗ್ಯ ಉಂಟು ದೇವ್ರೆ. ಹಾಂ, ತೊಂದರೆ ಈ ಸತಿ ಫಸ್ಟ್ ಅದೇ ತೊಂದರೆ, ದೇವ್ರ ತೊಂದರೆ.